ನೀವು ಇಟ್ಕೊಂಡೆ ಇದೆ ಕೆಂಪು ಕಮೆಂಟ್ ಬಂದಾರೆ ಅಂಚನೆ ಇಂಗಳ ಭಾರಿ ಇಷ್ಟ Gundappa Gundappa. Hi guys, welcome back to my YouTube channel. ಮಾತ ಎಂಚಲ್ಲರು ಬುಕ ಚಾಪರ ದಾಂಡು ನಿಕಲ ಪರ ಎನ್ನ ಪುರ ಚಾಪರ ಪರ ದಾಂಡು ಮುಲ್ಪ ಉಲ್ಲೆ ಪಿರವು. ಇಂಚನೆ ಪಿರವು ಬತ್ತೆ ಬಣ್ಣ ಗೊತ್ತಿಲ್ಲ. ಅಲ್ಪ ಕೋರ್ದ ಕಿನ್ನಿ ಬಾಕಿ ಆತನ ಪಾಪ ಒಂಜೆ ಬುಲ್ತೊಂದುಂಡು ದೆಪ್ಪುಗ. ಪಾಪ ಅಲ್ಪ ಒಂಜೆ ಉಂಡು ಪೆರಡ ಬುಡ್ದು ಪೋತುನೆ ಕಿನ್ನಿನ್ ಕೋರ್ದ. ಬಲ ಬಲ ಅಂಚಿ ಪೊರ್ಚಿ ಪಿತ್ತೆ ನೀರು ಅಲ್ಪ ಬಾಕಿ ಆಯ್ತೇನೆ ಪಾಪ. ಅಂದ್ ಎಲ್ಲಿ ಆಯ್ತಾ ಈಗ ಬರ್ರೆ ಅಪ್ಪುಜಿ ಅಂಚ ಅದು ಪೋ ಅಮ್ಮ ಉಂಡಲ್ಪ. ಅಮ್ಮ ಆಯ್ತಪ್ಪ ಕೊಂಚ ಕ್ಯಾರೇಜ್ ಪಾಪ ಸಂಡೆ ಆತಿತ್ತೆ ಅಂತ. ಯಾನು ಇನ್ನಿ ಕೊರ್ದ ಗುಡ್ದಡ ಬೈದೆ ಕೊಟ್ಟಿಯಾಗ ದಾಯ ಪಂಡ ಒಂದು ಕೋರದ ಪೂರ ರೆಕ್ಕೆದ ರೆಕ್ಕೆಲ ಒಂದು ಕಟ್ ಮಂತ್ ಪಾಡ್ದಿರಿ. ಎಂಕಲ ಒಂಜಿ ತೂದಿತ್ತ ಪೂಂಜಾನ ಅಪ್ಪಗ ಎನ್ಯ ಅಪ್ಪಗ ಎಂಕಲ ಗೊತ್ತಾಯ್ತು ಬೊಕ ಬುಕೆಂಚಿನ ಪಂಡ ಆಯ್ತು ಪೆರಡೆ ಉಂಡು ನಮ್ಮ ಒಂಜಿ ಜನಕ್ಕೆ ಅವು ಆಯ್ತು ಒಂದು ರೆಕ್ಕೆನ ಪೂರ ಒಂಜಿ ಸುಯಿಂದೆತ್ತೆ ಪೂರ ತಿನ್ಪುಡೆ ಐಕೊಂಜಿ ವಾ ಬುದ್ಧಿ ಎಂಕುಲೆ ಗೊತ್ತಿಜ್ಜಿ ಅಂಚದ. ಬುಕ್ಕ ತೂರ ಮಾತೇತ ಕೋರಿದೆಲ್ಲ ರೆಕ್ಕೆ ಕಟ್ ಬಂದಿಡು. ಬುಕ್ಕ ತೂರಾಗ ಗೂಡುಗ್ ಲೈಟ್ ಪಾಡ್ತುರಾಗ ಮಸ್ತ್ ಎಕ್ಕಲುಂಡು. ಎಕ್ಕಳೆ ಮಾತ್ರ ತುಮ್ಮಿಲು ಉಮ್ಮಿಲು ಕೋಡ ಪುಗೆ ಬಾರ್ದಿತ್ತೇರು ಆಂಡಲ ಉಮ್ಮಿಲ್ ಪಿರಲ ಉಪ್ಪುಗೆ ಬೊಕ ಪಿರ ಬತ್ತು ಕುಳ್ಳುಂಡು. ಬೊಕ ಉಮ್ಮಿಲಾನ ಒಂಜಿ ಎಕ್ಕಲೆ ದಾದನ್ಬಿಡು ಎಕ್ಕಲೆ ಒಂಜಿ ಉಪ್ಪುಗೆಟ್ಟು ಪೋಪ್ಜೆ ಐಕ್ ಇನ್ನಿಂದು ನೀವು ಇಟ್ಕೊಂಡೆ ಇದೆ ಕೆಂಪುಚಿ ಅವು ಇನ್ಪೋ ಬರ್ರ ಬಲ್ಲಿ ನಾನು ಐಕ್ ಕಾಟು ಎಕ್ಕಲೆ ಐಕಿತ್ತೆ ಮರ್ದು ಪಾಡೋದಿಲ್ಲ ಅಂತೆ ತೋಜ್ಜಿ ಎಕಡೆ ಪಾಡೋದು ಎಣ್ಣೆ ಬುಕ್ಕ ಎಕಡೆ ಪಾಡ್ರೆ ಆಯ್ತು. ಅಕಡೆ ಪೆರಡೆ ತೆತ್ತಿದಿಯರ ಪೋದಿತ್ತೇನೆ ಗೂಡು ಕಟ್ಟೆ ಬುಕ್ಕ ಮರತು ಕೊಂಡು ಎಂಕಲಂಜಿ ಪೆರಡೆ ಒಂಜಿ ಪೆರಡೆ ಗೂಡುದ ಮಿತ್ತು ತೆತ್ತಿ ಕಾಂಡೆ ಬರ್ಬಿಡು ಹತ್ತದೈತೆ ಮಿತ್ತು ಕುಲುಂಡು ಕುಲು ತೆತ್ತಿ ತಿಂತಲಿ ಎಂತಿದ್ರೆ ಅಲ್ಲೇನು ದಾಣೆ ತೆತ್ತಿ ತಿಂತದೀನೆ ಸೆಟ್ ಪಾಡು ಮೂಳು ಮೂಜಿಗೆ ನಿಲ್ಬಾಯ್ತಾ. ನಾದು ಮಸ್ತ್ ಸ್ಮೆಲ್ ಉಂಡು. ಇತ್ತ ಪಾಂಡದ ಪಂಡ ಕೋರ್ಲೆ ನಿತ್ಯ ಚೂರು ಬುಕ್ಕ ಪಾಂಡ ಅಂಚ ಪೂರ ಪೋವಾಡು ಪೂರ ಸ್ಮೆಲ್ ಜನ ಪಾಪ ಕೋರ್ಲೆಗ್ಲ ಸ್ಮೆಲ್ ಒಂದು ಮಸ್ತ್ ಕೆಮಿಕಲ್ ಅದ ಎಕ್ಕೆ ಸ್ಮೆಲ್ ಆರ್ಪಡು ತೆರೀಜಿ. ಉಮ್ಮಿಲ್ಗೆ ಮಾತ್ರ ಉಂಟು ಉಮ್ಮಿಲ್ ಬರ್ಪುಜಿ ಪುಗ್ಗೆ ಬಾರ್ದಿತ್ತು ಉಮ್ಮಿಲ್ಗೆ. ಇನ್ನಿದಲ್ಲೇ ಮೂಜಿನ ಬೈತಾ ಬೇಗ ಗುಡುಗು ಹೇರೆ ಇಂಚನ ಬರ್ಪುಜಿ ಬರ್ಪುಜಿ ಬಂಡ ಇಂಚ ಕೈಕಲ್ ಹತ್ರ ಬರ್ಪುಂಡು ಯಾಪಲ ಎನ್ನೊಟ್ಟಿಗೆ ಉಪ್ಪುಂಡು ಯಾನ್ ಓಡೆ ಎಣ್ಣ ಪಿರ ಓಡೆ ಬರ್ಪುಂಡು ಬಟ್ ತಿಂಡ್ರೆ ಪೂರ ಪಾಡೋದುಪ್ಪೆ ಅಂಚ ಅದು ಇತ್ತು ತುಲಿಕುಲೊಂದಿನ ತಾಣೆ ಆ ತಾಣೆ ಇತ್ತ ಬಾಜಿರ ಪಾಡ್ನೇಕ್ ತಿಂದು ತಾಂಡು ಇತ್ತ ಪಿರಕೆ ಎಣ್ಣೆವು ನನ್ನ ಗೂಡುಗು ತಿರಿ ಕ್ಯಾರೇಜಿಗೆ ಆಯ್ ತಾಣೆ ಬಾರ್ ಜೋರ್ ಲಗ್ ಬುಡ್ನ ಯಾರು ಕಾಂಡೆ ಬಿಡ್ಪೆ ಗೇಟ್ದ ಪಿದೆಯೇ ಬೇಲೆ ರೋಡ್ ಪೋಡಿಗೆ ಗಾಡಿ ಪೂರ ಬರ್ಪುಂಡದ ಅಂಚೆ ಒಂಜಿ ಕಿನ್ಕೊಂಡು ಬಂದಿಚ್ಚೆ ಅಂಚದ ಪೋಡಿಗೆ ಹಾಪುಂಡು ಏತ್ ಜಾಗ್ರತೆ ಮಂತ ಕಮ್ತರ ಪಿರಲ ಪೋಪುಂಡು ಐಕ್ ಕುಂಟು ಪುರ ಕಟ್ಟದಿತ್ತ ನಮ್ಮ ಗೇಟ್ಗ್ ಆಂಡಲ ನುರ್ಕುದು ಪೋಪುಂಡು ಆತಲ ಸಾಹಸಕ್ಕೆ ಇಂದೊಂಚೂರು ಮಲ್ಲ ಆತ ನನ್ನ ಚೂರು ಮಲ್ಲ ನಂಗೆ ನೆಕ್ಕ ಬರ್ಪುಜಿ ಇಂದು ಕೊಡಪುಂಡು ಮಿಡ್ಲು ಅಂತ ಬಾರಿ ಜೋರು ಇಂದು ಪಾಪ ಇಲ್ಲ ಅವು ಇಲ್ಲಿ ಕುಳೋಜನೆ. ಹಾಯ್ ಮನ್ಪುಲೆ ನಿಕಲ್ ಹಾಯ್ ತಮ್ಮಲ ಬೊಲ್ದೆ ಅವು ಉಂಡು ಅಲ್ಪಡ ವಿತ್ ತೆತ್ತಿದೀಪುಂಡು ಅಂಚನೆ ತಟ್ಟಿಗಿಚ್ಚಿ ತುಲೆನತ್ತ ಮೂಜ ತಮ್ಮ ಬತ್ತನೆ ಬಾರಿ ಜೋರು ಒಂದು ಸಮ ಕೊಡಪುಂಡು ಪಾಪ ಜೋಕುಲೆಗೆ ಈ ತನಕ ಗುರ್ತಜ್ಜಿ ತುಲೆ ಗುರ್ತನೆ ಇಜ್ಜಿ ಕಿನ್ನೆಲ್ ದಾಳ ಮನ್ಪುಜ ಪಾಪ ಫಸ್ಟ್ ಎಂಕಲೊಂದು ಕೊಡತೊಂತುಂಡು ಬೊಕ ಬುಡ್ದು ಪೋಂತುಂಡು ಅಪಗ ಪಾಪ ಬೇಜಾರ ಅಂತಾರೆ ಬೇತೆ ಗುಡು ಪಣ್ಣ ಒಂದು ಪಣ ಕೊಡಪುಡ ಒಂದು ದಾದ ಒಂಜಿ ರತ್ತಲಗ ಅಂಚ ಬೇಜಾರ ಒಂದು ಕುಲ್ತು ಒಂತುಂಡು ಅಪ್ಪ ಇತ್ತ ಐಕ ನೆನಪಿಜ್ಜಾತ್ ಐನ ಆತಿಗೆ ಮೂಜಿಲ ಒಟ್ಟು ಒಂಜಿ ತೋಜಂದಂಡ ಬೊಬ್ಬೆ ಪಾಡು ಗುಡ ಅಂಚನೆ ಐತೆ ರೆಕ್ಕೆ ಕಟ್ಟಾತು ಬಾರಿ ಜೋರ ಆತಲ್ಲ ಮಸ್ತ್ ಜೋರ ಆತನ ಪಾಪ ಇತ್ತು ನಾವು ಇತ್ತೇತು ಜೋರ ಆತನ ತುಲೆಗೆ ಹಾಂಕಾರಣ ಇತ್ತ ಬಲೆ ನಿಕ್ಲೇನ್ ಗುಡುಗಣ ಮಿಕ್ಲೇನ್ ಗುಡುಗು ಪಡಿಕೆ ಯಾವ ಜನತೆ ಬುಡ್ನ ಬರ ತುಲೆ ನಿಕಲ ಮಾತ ಗುಂಡಪ್ಪ ಕ್ಲೇ ಪೂರ ಭಾರಿ ಇಷ್ಟ ಕಮೆಂಟ್ ಬಂದಾರೆ ಅಂಚನೆ ಇಂಗಳ ಭಾರಿ ಇಷ್ಟ ಗುಂಡಪ್ಪ ಗುಂಡಪ್ಪ ಇತ್ತು ಪಾರ್ ಶೊಕಡೆ ಕುಳ್ಳು ಅಂದಿ ಗುಂಡಪ್ಪನ ತುಲೆ ಗುಂಡಪ್ಪನೆಲ್ಲ ಸುಯ್ದಿತ್ತೀಜಿ ರೆಕ್ಕೆ ಪೂರ ಕಟ್ ಮತ್ತು ಮಾಡ್ತಿದ್ರು ತೆಕ್ಕಳಿಗೆ ಭಾರಿ ಅಹಂಕಾರ ಉಂಟು. ಇನ್ನು ಗುಂಡಪ್ಪನ ಮುಟ್ಟುತ್ತಲೆ ಇನ್ನು ಗುಂಡಪ್ಪನ ಮುಟ್ಟುತ್ತಲೆ ಏನು ಗುಂಡಪ್ಪನ ಏನು ಮುಟ್ಟುತ್ತೇನೆ ಹಾ ಗುಂಡಪ್ಪ ಭಾರಿ ಜೋರತಿ ಗುಂಡಪ್ಪನ ಬಾಡಿಗೆ ತೊಲ ಕೇರ್ ಬುಕ್ಕ ಕತ್ತಲ ಹಾಕುಡು ಪೊಯ್ ಪೋಯಾ ಐದು ಇಷ್ಟ ನಿಜ್ಜಿತು ಪೊಯ್ ಪಾಡ ತುಲೆ ಗೋಡು ಕೋರಿ ಪಾಡ್ದಾಂಡು ನಾವೇ ಮುಚ್ಚುಡೆ కొంచెం ಮುಚ್ಚುಡ ದಾವನ್ನ ಬಾಕಿ ಇಂದು ಪೂರ ಲಗಡಿ ಹೋದ ಯಾಪ ಮಂತನೆ. ಪಾಡ್ದು ಬುಕ್ಕ ಅಂಚನೆ ಅಲ್ಪ ಬಾಬಿ ನಾಯಿ ನೆರೊಂದು ಕಿನ್ನಿ ಕೊಡಂತೆ. ಉಡುಪುರ ಮುಚ್ಚಿದ ನಮ್ಮ ಮರ ಮಾಡ್ದ ಬಾಗಿಲ ಅಂಚೆ ನಿಕ್ಲಾಗದ್ದು ಮುರಡಿ ಅನ್ಕ್ಲಿ ಮಾಡ್ತೀರಿ. ತೀರಾ ತೊಟ್ಟೆ ಪೂರ ಪಾಡ್ದೆ ಒಂದು ಕೋರಿಲ್ಲ ಬೇರೆ ಬೇಲೆ ದಾಪ ಡಸ್ಟ್ ಬಿನ್ ಪಾಡ್ದೆ ಪೂರ ಕೋರು ಮಗರ್ತ ಪಾಡ್ದೆ ತುಪ್ಪ ಎಲ್ಲ ಕಾಂಡ್ಕ್ಲೆ. ಕಡೆ ಬರ್ಸ ಬತ್ತಿದ್ರು ಅಂಚೆ ನಡ್ತೀಜೆ ಎಲ್ಲ ಕಾಂಡೆಲ್ಲ ಕೂಡ ಅಡಿದ್ಮೇಲೆ ಪಿರ ಅಂದು ನುಂಗಿರ ಪಾತೆ ನೆನಪೆ ಇದು ನುಂಗುದು ನೆಚ್ಚೆ ಪಿರ ಬರ್ಸ ಮುಂದಿ ಆಂಡ್ರಲ್ಲ ಮುಚ್ಚಿದು ಪೂರ ಪೂರ ಪುಚ್ಚಲ್ ಸಭೆ ಕೊಡುದ ಕೊಲೊಂದ ಪೂರ ಒರಿ ಪೂರ ಗೂಡುಗು ಬರ್ದಾಂಡು ನನ ಪೋಪಡೆ ದಾಪಡ ಕತ್ತಲ ಒಂದು ಬತ್ತನು ಮೂಳು ನನ ಉಂತು ನಾವು ಉಮ್ಮಿಲ್ ನಮ್ಮ ತುಚ್ಚಿದ್ಕೇರು ಆ ತುಮ್ಮಿಲ್ ಪಿದಾಂಡಿ ತೆಂಕು ಕಾರ್ಗ್ ಸಮ ತುಚ್ಚಿಡು ಮುಳು ಉಂತುದು ವಲ್ತು ಬರ್ಪುನ ಅಲ್ಪ ಕಂಡ ನೀರು ಹಾಕುದು ಬುಕ್ಕ ಅಲ್ಪ ವೇಸ್ಟ್ ಪೂರ ಪಾಡ್ತಾರೆ ಅಂಚ ಅದು ಉಮ್ಮಿಲ್ ಬರ್ಪುನ ಅಲ್ತರದು ಅಂಚ ನಮ್ಗೆ ತುಚ್ಚುನು ನನ ಬೈ. ಬೈ ಅಂಚೆ ನಿಕ್ಲೆಗ್ಲ ಈ ವಿಡಿಯೋ ಇಷ್ಟ please subscribe, like, share, play. Bye.